ಈರ್ನ ಕಂಡನೇ ಈರ್ ಕಂಡನಿ ಬರೋನು ಅವು ಬಂದೇವನು ಇಂಚಿನ ಕಂಡನಿ ಓ ಆ ಬಂದೇವನ ಕಂಡನತ್ತ ಮಂಜೂರು ಮಂಜೂರು ಏರಿ ಹಿರೇ ಗೊತ್ತಲ್ಲ ಏರು ಮಾರಾಯ ನಮಸ್ಕಾರ ಮನಸ್ಸು ಕಾಲು ಬರಲ್ಲ ಅಕ್ಕೆರೆ ಹಿರೇಗ್ ವಿಷಯ ಗೊತ್ತುಜ್ಜಿ ಈರ್ನ ಕಂಡನೊಟ್ಟಿಗೆ ಹೆಚ್ಚಾದ ಏರುಪ್ಪುನು ಈರ್ನ ಕಂಡನಿ ಓಳ್ ಮಾತ ಪೋಪಿರು ಇಟೆ ಮಾತ ಬರ್ಪಿರು ಎಂಕ ಮಾತ್ರ ಗೊತ್ತು ಎಂಕಲು ಒಟ್ಟಿಗೆ ಬರ್ತೀವಿ ಒಟ್ಟಿಗೆ ಬರ್ತೀವಿ ಸತ್ತೆ ಒಟ್ಟಿಗೆ ಬಂದಾಗ ಈರ್ನ ಅವಳು ಇರುಲ್ಲಾರ ಈ ರೀತಿ ಮೂಳು ಎಂಗಳು ಇಲ್ಲಡೆ ಬಂದು ಬರ್ತೀನಿ ಇಲ್ಲಾದ ಬಂದಾಗ ಮಲ್ವಡೆ ಪಾಯಲ್ ಕಸ್ತೂರಿ ಅತನ ತುಂಬ ದೂರ ಪೋಯ್ ಗೊತ್ತು ಜೈಕಾರ ಬಂದೆ ಕೂತ ತೋಟ ಮಾತ್ರ ತಿರ್ಗೊಂದು ಬರ್ಪಲೆ ಮಲ್ಲೆ ಜಾನ ದೂರ ಜಪ್ಪೆ ತಿಕ್ಕಿ ಫಾನಿ ಆನ್ ಇಲ್ಲ ಉಲ್ಲ ಫಾನಿ ಮೂಲ ಮಾತದೆ ಅನ್ನೋ ಪಾತ್ರ ಮಾತಾಡ ಒಂದು ಬರ್ಪೆ ಈರ್ ಮೂಳು ಕಂಡನಿ ಅವಳು ಇಲ್ಲಲೂ ಇಲ್ಲ ಜೊತೆ ಒಂದು ಬೇತೇನತ್ತ ಕಂಡನಿ ಬಿಡಿ ಬರ್ತಾರಂಗ ಪುತ್ತೂರು ಜಾತ್ರೆಗೆ ತೋಟಿಲ್ ಬಾರ್ದು ಎದುರುಗಾಳೆ ಇಪ್ಪತ್ತಾರು ಮೂರು ಗುಂಡಿಗೆ ನುಗ್ಗಬಾರ್ದು. ಅವಳು ದಳವಾಯಿ ಲಡಾಯ್ದ ಹೇಳಿಕೆ ಬೈತದೆ ಈರು ಆಲ್ನೋಟುಗು ಮುಳುಕುಲ್ಲ ಒಂದು ಪಾತ್ರ ಒಂದಿಲ್ಲ ಲಡಾಯಿಗೆ ಲಡಾಯಿಗೆ ಲಡಾಯಿ ಅವಳು ಅಕ್ಕ ತೂರಕೊಂಡ ಏ ಪುಣ್ಯಾತ್ಮೆ ದಯನು ಬಂಡ ಮದಿಮೆ ಅದು ಏತು ಪೊರ್ತುಗುಲ ಕಂಡನಿ ಬೋಡುಂದು ಕೈತಾಲ್ ಬೋಡುಂದು ನಿನ್ನ ಆಸೆ ಸರಿ ಅಂಚೆನೆ ಕಂಡನೆಗಳ ಕೈತಾಲ್ ಪೋಡು ಬಿಡಿ ಜಾಂಡ ಆಪುಣ ಪಣಿಗೆ ಸಂಪಾದನೆ ಬುರ್ಚ ಆರಿಗ ಆ ಜವಾಬ್ದಾರಿದ ಬೇಲೆ ಪುನಗ ಎತ್ತು ಕೊಡ್ತದವ ನಿನ್ನ ಕೈತಲೆ ಗುಲ್ಲೆರ ಈ ಪುಣ್ಯಾತ್ಮೆ ಎಂಚ ಪಂಡೆ ಗೊತ್ತಿಲ್ಲ ಏತೋ ವರ್ಷ ಪಾಪ ಮದ್ಮೆ ಆದಿ ಬುಡೇದಿನ ಊರುಡೆ ಬುಡ್ದು ರಡು ಮೂರು ವರ್ಷ ಬರಂದೆ ಆತ ದೂರೋಡು ಪಾಪ ಆಕಳು ಕಾತುಕೊಳ್ಳುತ್ತೀರ ಅಪ್ಪಗ ಈ ಬುಡೇದಿನ ಪರಿಸ್ಥಿತಿ ದಾದ ಐತಿ ಒಂದ ಲಡಾಯಿಗೆ ಪೋಪೇರು ಸೋಪ ಬೇರೆ ಬರ್ಪೇರು ಅತ್ತ ಅನ್ನತ್ತವ ಆರ್ತ ಬರ್ಪೇರಿ ಆತನ ಗಂಟು ಒಣಸ್ ಮಾಡ್ತದೆ ವಿಶ್ರಾಂತಿ ಇಟ್ಕೊಳ್ಳೋಣ ಬರ್ಪೇರಿ. ಸಾರ್ವಜನಿಕರಲ್ಲಿ ವಿನಂತಿ, ಏರಾಂಡಲ ರಡ್ಡು ಓಡೋಗು ಕಾರ್ದಿಕ್ತಾರನ ಉನ್ನೇನು ತೂದು ಮದಪ್ಲೆ ಐನಾತು ಒಂಜಿ ಓಡೋದೊಟ್ಟಿಗೆ ಪೋಲೆ ರಡ್ಡು ಓಡೋಗು ಕಾರ್ದಿಂದ ದಾದ ಆಪುಂದು ನೆಟ್ಲ ನಿಘಂಟ ಆತು ಜಿನಾನ ನಿಕ್ಲ ಜಾಗೃತ ಮಲ್ಪಲೆ. ಧನ್ಯವಾದಗಳು.